ಎಂಕಲ್ನ ಕುಡೊಂಜಿ ವೈಪರ್ಡ್ ಜಾಲ್ ಕ್ಲೀನ್ ಆವೊಂದುಂಡು. ಮರ ನೇರ ನಮ್ಮ ಕಮೆಂಟ್ ನಿಕಲ್ನ ಮಲ್ಲಿಗೆ ತೋಟ ತೋಜಪಾರೆ ಬಂದಿತ್ತೇರು. ಅದೇ ಕಾಂತಾರ ನಿಕುಲು ಈಶ್ವರನ ಹೂದೋಟ ಕೇಂದ್ರತೆ ಅಲ್ಲಿ ಮೂಲೊಂದು ಸಾರ್ಥಕನ ಹೂದೋಟ ತುಲಿ ಅಂಚೆ ಲಾಯ್ಕ್ ಒಂದು ಇಡೀ ಜಾಲ್ದಿಗೆ ಪುಡವೇ. ಹ್ಞೂ ಅಲ್ಲ ಗೈಸ್, ಒಂದು ನಮ್ಮ ಒಗ್ಗೆಲು ತೂತಾರ ಆಲ್ರೆಡಿ ನಿಗುರು ಪಾಳು ಬಿದ್ದ ಬಾವಿ. Hello guys, welcome back to new vlog. Guys, ನಮ್ಮ ಇಲ್ಲಲ್ಪ ಪೂರ ಕ್ಲೀನ್ ಮಲ್ಪುಗ ಅಂದು ತನ್ನ ಅಲ್ಲಿ ಆಲ್ರೆಡಿ ಕೊಡೆ ಬಯ್ಯ ಗ್ಯಾನ್ಲ ಪೂರ ಮೂಲಿಗೆ ಇದ್ದಿದ್ದ ಗಿಡ ಇತ್ತಿನ ಮೂಲು ನಟನಿಗೆ ತೂದುಪ್ಪಾರು ಫುಲ್ ಗಿಡ. ಲಾಸ್ಟ್ ಟೈಮ್ ನಾನು ಪೂರ ಕ್ಲೀನ್ ಮಲ್ತು ಪೋತೀನಿ, ಮಾಮಿ ವಾರ ಮಲ್ತಿರ್ದು ಕೂಡ ಗಿಡ ನಡೆದಿತ್ತೇರು. ಇತ್ತು ತೊಳೆತೆ ಕಟ್ಟದಲ್ಪ ಪೂರ ಕ್ಲೀನ್ ಮಲ್ಪೋಡು. ನಮ್ಮ ವೀಕ್ಷಕರ ಎರಡು ಜನ ಕುಲ್ದಿರು ಆಲ್ರೆಡಿ. ಪಪ್ಪ ಪಪ್ಪ ಬಣಂದು ದಾದಿಜ್ಜಿ. ಹಾಂ, ಪಪ್ಪ ಚಾರ್ ಕುಲ್ಲೋಡಂತ, ಪಪ್ಪ ಚಾರ್ ಜಪ ಉಂತಿನ ಪಾಪ ಬೇಲಂಡಿತ್ತೆ. ಅಲ್ಲೇ ಪಿಜಿನ್ ತಲೆ ಪಿಜಿನ್ ಪಿಜಿನ್ ಮುಖ ಚುಜ್ಜು ಚುಜ್ಜು. ಓ ಎಲ್ಲ ಗೈಸ್, ಪರ್ಬೋಗು ಪೂರ ಕ್ಲೀನಿಂಗ್ ಸ್ಟಾರ್ಟ್. ಇಂಚುಡು ಮರುಮಲ್, ಇಂಚುಡು ಮಾಮಿ. ಸಿಟ್ ಹೌಸ್ ಪೂರ ಭಯಂಕರ ಕ್ಲೀನಿಂಗ್ ಮಲ್ತೊಂದುಲ್ಲೇರು. ಹ್ಞೂ ಎಂಕಲ್ನ ಕುಡೊಂಜಿ ವೈಪರ್ಡ್ ಜಾಲ್ ಕ್ಲೀನ್ ಆವೊಂದುಂಡು. ಅಯ್ಯೋ, ದಾದ ಕ್ಲೀನ್ ಮಲ್ಮಗಿರೆ? ಆ ಚಾಲ ಸಮ ಕ್ಲೀನ್ ಆವಡು, ಸಮ ಕ್ಲೀನ್ ಆವಡು. ಆ ಆ ವರ್ಷ ಮಲ್ದ್ರನೇ ಬೇಲೆ ಐತೆ, ಈ ವರ್ಷ ಮಲ್ಪಡಂಡು. ಅವು ಆಲ್ರೆಡಿ ಕ್ಲೀನ್ ಮಲ್ದಿನೇನೆ ಕೂಡ ಮಗುಲು ಪೂರ ಕಟ್ಟದಿತ್ತೇರು. ಚಲೋ ಮಲ್ಪುಗ. ಅಪ್ಪ, ಯಾ ಮಣ್ಣು ಗೋಲು ಕೊರ್ಪೆ ನಿಗ್ಲು ಗೊಂದು ಕೊಡು. ಹೌದೇ? ಹಾಂ. ಗಾಯ್ಸ್, ಅಲ್ಲಿ ನಮ್ಮ ಈತ್ ಕ್ಲೀನ್ ಆಂಡ್. ನನ್ನ ಅಲ್ಪದ ಪುರ ಬಲ್ಲಿಗೆ ಬರೋಣ. ಮರ ನೇರ ನಮ್ಮ ಕಮೆಂಟ್ ನಿಗಲ್ನ ಮಲ್ಲಿಗೆ ತೋಟ ತೋಜಪಾರೆ ಬಂದಿತ್ತೇರು. ಮಲ್ಲಿಗೆದ ಗಿಡ ಅಂದೆ ನಮ್ಮ ದುಮ್ಮು ಮಲ್ಲಿಗೆದ ಗಿಡ ಇತ್ತು, ಇತ್ತ ಇಜ್ಜಿ ಅಲ್ಲೇ ಇತ್ತೆ. ಅಮ್ಮ ಕಂದಿನ ಒಂದೆರಡು ಗಿಡ ಒಂದು ಲಾಸ್ಟ್ ಟೈಮ್ ಅಂತ ಅರ್ ಕಂದಿನಿ. ಅಮ್ಮ, ಒಂದು ಮಲ್ಲಿಗೆ ಗಿಡ ಹೊಲ್ತು ಕಂದಿನಿ ಇದೆ. ಮಲ್ಲಿಗೆದ ಗಿಡ ಹೊಲ್ತು ಕಂದಿನಿ. ಹಾಂ, ಜಾರಂದ ಸಹ ನೋಡು ಮರ ಒಂದು ಇತ್ತಿರಿಗೆ ಕೋಲದಾನಿ ಅದಾಗ ಅಲ್ತು ಕಂದಿನ. ಅಲ್ಲೇ ದುಂಬು ಈ ಜಾಗೋಡು ಪೂರ ನಮ್ಮ ಮೂಲು ಈತು ಜಾಗೋಡು ಪೂತ ಗಿಡ ಇತ್ತು. ಮಿತ್ತಿಡು ಮಿತ್ತಿಡು ಆ್ಯಕ್ಚುಲಿ ಬಕ್ಕ ಮಲ್ತಿ ನಮ್ಮ ಪೂತ ಗಿಡ. ದುಂಬು ಮಲ್ಲಿಗೆದ ಗಿಡ ಇತ್ತಿನ. ದುಂಬು ನಮ್ಮ ತೀರ್ಥ ಜಾಗೋಡು ಮಲ್ಲಿಗೆದ ಗಿಡ ಇತ್ತೀನಿ. ಜಪಾನಿಗಳಿಗೆ ಓಲೊಂದು ಅದೇ ಒಂದು ಜಾಗ ಉಂಡತೆ. ಮುಲ್ ಫುಲ್ ಪಜಿರು ಬೈದಂಡು. ಮಸ್ತ್ ವರ್ಷ ಆಂಡ ಎಂಕುಲು ಮಲ್ಲಿಗೆದ ಗಿಡ ಒಂದು ಬುಡ್ದು, ಮಲ್ಲಿಗೆ ಗಿಡ ನಡಪಿನ ಬುಡ್ದು. ದೇವನ್ನಾಗ ನಮ್ಮ ಇಂಚಿಡು ಪೆಲತ ಗಿಡ, ಸಾರಿ, ಪೆಲತ ಮರ ಉಪ್ಪುನು ಇಂಚಿಡು. ಬೊಕ್ಕ ಇಂಚಿಡ್ಲ ಪೂರ ಪೆಲತ ಮರ, ನಮ್ಮ ತಾರದ ಮರ ಉಂಡತೆ. ಸೊ ಅಂಚಾದ್ ಮಲ್ಲಿಗೆ ನಮ್ಮ ಆವೊಂದಿತ್ತುಜಿ ಸಮ. ಐಕ್ ಬೊಕ್ಕ ಅವು ಗೆತ್ತಿ ಬುಡ್ನಿ ಮಲ್ಲಿಗೆದ ಗಿಡ ಪೂರ. ಮರಣಿ ಅವೇ ಒಂಜಿ ಕಮೆಂಟ್ ಇತ್ತಂಡೆ ಮಲ್ಲಿಗೆದ ಗಿಡದ, ನಿಗೆಲ್ಲ ಮಲ್ಲಿಗೆದ ಗಿಡ ತೋಜಪಾಲೆ ಪಂದ್. ಅಂಚ ನಿಗೆಲ್ಲ ಇತ್ತೆ ತೋಜಪಾಯಿನಿ. ಅದಾಗ ಆವಂತು ನೆಡ್ಡೆ ಆ್ಯಕ್ಚುಲಿ ದುಂಬು ಮಲ್ಲಿಗೆ ಆನ ಗೆಡ್ಡೆ ಆವಂತುಂಡು, ಅಟ್ಟಿಲ ಆವೊಂದಿತ್ತುಂಡು. ಅಂಡ ತಾರದ ಮರ ಬೊಕ್ಕ ಪೆಲತ ಮರದ ಬೂರು ಪೂರ ಬತ್ತದು. ಬೊಕ್ಕ ಗಿಡಕುಲು ಪೂರ ಆತು ಸೈಯನ್ ಬತ್ತನ್. ಬೊಕ್ಕ ದಾಲ ಆಯ್ತು ಆವೊಂದಿತ್ತುಜಿ. ಅಂಚ ಲಾಸ್ಟ್ ಬೊಕ್ಕ ಮಲ್ಲಿಗೆ ಗೆತ್ತು ಬಿಡ್ನಿ. ಅದೇ ಅಮ್ಮನ ಈತ್ ಚಟ್ಟಿಡ್ ಪೂರ ಉಂಡತೆ. ಈತ್ ಗಿಡ ನಡ್ತೇರು ಚಟ್ಟಿಡ್. ಅಲ್ಪಲ್ಲ ಉಂಡು, ಅಲ್ಪ ಅಲ್ಪ ಉಂಡು. ನಿಕುಲು ತೂಯಡ, ಅಲ್ಲಿ ಮೂಲು ಪೂರ ಉಂಡು. ಒಂದು ಚಟ್ಟಿನ ಪೂರ ಒಂದು ಒಲ್ವಲ್ ದೀಪಿನಿ. ಬೊಕ್ಕ ಒಂದು ಈ ಬಲ್ಲೆನ ಪೂರ ಮೂಲು ಜಾಲ ನಡ್ದೀಪಿನಿ. ಇತ್ತೆ ಅವೇ ಒಂದೇ ಪೂರ ಗೆತ್ತದ ನನ್ನ ಚಟ್ಟಿ ಲೈನ್ ದೀಕಂದು. ಆರ್ನ ಏಪ ತೊಂಡ್ಲಂಚಿನಿ ಪ್ರತಿ ವರ್ಷಲ ಜಾಲ ಇಡೀ ಪೂತ ಗಿಡ. ಆರ್ನ ಚಟ್ಟಿಗೊಂದು ಒಲು ಒಲು ಉಪ್ಪುಂಡವು. ನಮ್ಮ ಒಂಜಿ ಲೆಕ್ಕ ಲಾಯ್ಕಿಡ್ ದೀಪಿನ ದಾಲ ಇಜ್ಜಿ, ಪ್ರಸಂಗನೇ ಇಜ್ಜವು. ಅವು ಒಲು ಉಪ್ಪುಂಡು. ಗಾಯ್ಸ್, ನಮಕ್ ಇತ್ತೆ ಟೀ ಬ್ರೇಕ್. ಟೀಕ್ ನಮಕ್ ಏನ ಮಲ್ದೇರೊಂದು ಏನಂದೆಂದು ದಾದೆಯಾ ಎಗ್ದಾನ್ ಬಿನಿ ಉಪ್ಪಿಟ್ಟ ಒಂದು ಬಣ್ಣ. ಎಂಚಿನ ಉಂದು ಎಂಚಿನ ಇರು ಒಂದು ಒಂದು ಬಂಡ ಕೊಂಚ ಅರ್ಥ ಇದ್ಯಾ? ಪುಳಿಯೋಗರ್ನೆ. ಪುಳಿಯೋಗರೆ ಮಲ್ದಿರ ಪುಳಿಯೋಗರೆ ಅಂಡ ಪುಳಿಯೋಗರೆ ಲಕ್ಕನೆ ಒಂಥರ. ಒಂದು ಎಂಗಲ್ ಅರ್ಜೆಂಟ್ ಮಲ್ದಿನ ಲೆಮನ್ ರೈಸ್ ಅದಾ. ಅವೇ ಪನ್ನ ತಿಂಡಿ ದಾಲ ಎತ್ತುಜಿ ನಮಕ್. ಒಂದು ಅರ್ಜೆಂಟ್ ಅರ್ಜೆಂಟ್ ಮಲ್ದಿನಿ ಅಂಚೈತೆ. ಅರ್ಜೆಂಟ್ ಅರ್ಜೆಂಟ್ ನಮಕ್ ಲೆಮನ್ ರೈಸ್ ಅಂಡ ರೆಡ್ ಆತಂಡು. ಎಂಚಾದ? ಓಕೆ ಗಾಯ್ಸ್, ಈಗ ಕೆಲಸ ಮರು ಪ್ರಾರಂಭಗೊಳ್ಳುತ್ತಿದೆ. ನಮ್ಮ ವಿರಾಮ ಆಯಿತು, ವಿಶ್ರಾಂತಿ ಆಯಿತು. ವಿಶ್ರಾಂತಿಯಾಗಿ ಮನೆಯ ಕೆಲಸ ಎಲ್ಲ ಆಯಿತು, ಅಂದರೆ ಗುಡಿಸಿ ಎಲ್ಲ ಆಯಿತು. ಅಪೂರ್ಣದ್ದು ಕಜಿಪು ಮಾಡಿ ಆಯಿತು. ಕಜಿಪತ್ತು ಕೈಪ್ ಮಲ್ತಾಂಡು, ಪಲ್ಯ ಮಾಡಿ ಆಯಿತು. ಅಪೂರ್ಣ ಪಲ್ಯ ಪೂರ ಮಲ್ತಾಂಡು. ಅಂಚೈತೆ ನಮ್ಮ ನನ್ನ ಕೂಡ ಎಂಗಲ್ನ ಪಿರದ ಬೆಲ್ಲ ಸುರು ಈ ಓಲು ಹಿಂಗೆ ಉಂತ ಇತ್ತ. ನಾನು ಅಲ್ತಿರ್ಲಿ ಕೂಡ ಸ್ಟಾರ್ಟ್ ಆಪುನು ಪೊಯ್. ಅದೇ ಕಾಂತಾರ ನಿಗುಲು ಈಶ್ವರನ ಹೂದೋಟ ಕೇಂದ್ರತೆ ಅಲ್ಲಿ ಮೂಲೊಂದು ಸಾರದಕ್ಕನ ಹೂದೋಟ ತುಲಿ, ಸಾರದಕ್ಕನ ಹೂದೋಟ ತುಲಿ. ಬಾರಿ ಬೇಲೆ ನಮ್ಮ ಆಯುಷಿನ, ಬಾರಿ ಬೇಲೆ. ಪಿಲ್ನಲ್ ಪ್ಲೇ ಮಗ, ಪಿಲ್ನಲ್ ಪ್ಲೇ. ಏ ಬಜಿಗಾಡ್ ಬಜಿಗಾಡ್. ಅದು ಬೇರೆ ಅಂತ ದೊಡ್ಡ ಲೆಕ್ಕ. ಓ ಓ ಓ, ಗುಡ್ ಗುಡ್, ವೆರಿ ಗುಡ್ ಮಗ. ಅಂಚೆ ಲಾಯ್ಕ್ ಒಂದು ಇಡೀ ಜಾಲ್ದಿಗೆ ಪುಡವೇ ಗೆತ್ತು ಮಂಡದ. ಓ ಮುಗಿತು. ಜೋ ಜೋಗ್ ಪೂ ಪೂರ ಕೊಂಡೊಂದುಲ್ಲಿ ರಮ್ಮ. ಗೈಸ್, ಯಾಕಂದ್ರೆ ನಮ್ಮ ವಿಡಿಯೋಗ್ರಾಫರ್ ಇತ್ತು, ನಮ್ಮ ವಿಡಿಯೋಗ್ರಾಫರ್ ಬರ್ತೀರಾ? ಬಲ್ಲ ಬಲ್ಲ ಬೂರೊಡ್ಚಿ ಮಗರ್ ನಮ್ಮ ಫುಲ್ ಉಲಯ ಪೋನೆಲ್ಲ. ಮೆಲ್ಲ ಕಾರ್ ಪುರ. ಮೆಲ್ಲ ಜೌಲಿ. ಅಲ್ಪ ಕಾರ್ ಪಾಡ್ನ ಮೆಲ್ಲ ಬನ್ನಿ. ಅವು ಶಂಖ ಪುಷ್ಪದ ತುಕ ಆಯ್ತು ಉಂಡ ಪೂವಾತನ. ಹ್ಞೂ, ದಾಲಜ್ಜಿ. ಅವೇನಾ ಕರ್ಬ? ಈಗೆಲ್ಲ ಬರ ಪಾಡಿತಾರ ನೀವು ಸಂಕಮಾಸನ ಬರ. ಓ ದೇವರೇ! ಮುಗಲ್ತ್ರಿ ಕಾಣು. ತಿಂಡಿ ಆತಂಡು ದೊಂಬು ಕುದ್ರೆ ಅಲ್ಲಿ ಕಿನ್ನೆ ಮುಟ್ಟು ಪಾಡ್ನು ಬಂಡ ಆಪಿನ ಇಜ್ಜದ. ನನ್ನ ಮುಟ್ಟು ಎರಗ್ಲು ಕೊರ್ಪೇನ್ ಈ ಮೊಲ್ಲ ಎಂಕಲ್ ನಮ್ಮ ಪೋಟ ಪೋತಿರ್ಗು. ಏ ಅಪ್ಪ ಚಿನ್ನ ಕೂಕ್ಲು. ಪಪ್ಪ ದಾದ ಮಲ್ಪುನು ಮಗ? ಪಪ್ಪ ದಾದ ಮಲ್ಪುನು? ಪಪ್ಪ ಕ್ಲೀನ್ ಮಲ್ಪುನು, ತದ ಅಲ್ಪುನು, ಕ್ಲೀನ್ ಮಲ್ಪುನು. ಇದೆಲ್ಲ ಅಮ್ಮನ ದೊಡ್ಡ ಮಲ್ದಿನಿ ಪೂರ ಪಪ್ಪ ಕ್ಲೀನ್ ಮಾಡ್ಪುನು. ಗಜಬ್ ಬೇಜತಿ. ಅಮ್ಮ ಏನ ಮಲ್ದೀನಿ? ಅದು ಅಮ್ಮ ಏನ ಮಲ್ದೀನಿ ಪನ್ಲೇರ್? ಸ್ವಲ್ಪ ಮಲ್ದಿತ್ತದ ಕಡೆ. ಏನ ಯಾ ಮಲ್ದು ಜೀ ಸತಿ ಇರ್ ಪೋಯ್ ಸತಿ ನೇರಿ ಬೊಕ್ಕ. ಏನ್ ತಿಮ್ಮರದ್ದೆ ಪಾಡ್ದೆ ಬೊಕ್ಕ ಅವು ಕೊತ್ತಂಬರಿದ ಪಾಡ್ದೆ. ತಿಪ್ಪಿ ಬರ ಇದೆ. ತಿಪ್ಪಿ ಅಂದಿದ್ದು. ತಿಪ್ಪೆ, ಸಾರಿ, ತಿಪ್ಪು. ತೆಪ್ಪು. ದೇವರೇ! ರಡ್ಡು ತಾರೆ. ಎಂಚಿ ದಕ್ಕಲಿ ರಡ್ಡು ತರ ಐದು ರೂಪಾಯಿ ಅಂಡ್ ಏ. ಹೊಡ್ದಿಗಿರಿದ್ದಿ ಹೊಡ್ದಿಗಿರಿ. ಎಂಕ್ ದಕ್ಕನಲ್ಲ ಮಲ್ಲೆಜ್ಜಿ ಏನ ಬಾಲೆ ಉಂಡು ಮುಂತಿರ್ತು. ಎಂಕ್ ದಕ್ಕಣೆ ಆ ಬೊಕ್ಕ ಇರಿ ದಕ್ಕು. ನಿಕ್ಕೆ ದಕ್ಕು ಜೋಗ ದಕ್ಕು. ತರಂಡ ಬಂದ್ರೆ. ದಾಲ್ಚಿ ಓಲ್ ಪಾಡುವ ತೋಡು ಪಾಡ್ದು ಬಿಡ್ಲಿ. ಗಾಯ್ಸ್, ಅಲ್ಲಿ ಎನ್ನ ಅಪ್ಪನ ಜ್ಯೂಸ್ ತಯಾರಿಸಿ ಬೇರೆ ನಗಲಿಗೆ ಅವಲಂಜಿ ಗಿಡ ನಡೊಂದು ಕೈ ಪಾಡ್ರೆ ಬಲ್ಲಿ ಇಂದ ಜ್ಯೂಸ್ ಬರಲಿ. ಕೈ ಪಾಡ್ಸೈಕ್ ಪರ್ಲಿ. ಏನಪ್ಪ ಬೊಬ್ಬೆ ಪಾಡ್ದು ಪೋಯಿನ ಕಡೆ ಬೇರೆ ಗಿಡ ಗೆಪ್ಪನೆ ಕಾರಣ ಗೊಂಡೆದ ಗಿಡ ಪೂರ ಉಲಾಯ ಪೋದು. ಏನಪ್ಪ ಬೆಚ್ಚಡು ತಿಂದಿನಿ ನಾನು. ಆತ ಪಕ್ಕ ಜ್ಯೂಸ್ ಮಲ್ತ ಕಂದೀರು ಅಲ್ಲಿ. ಹಾ ಮಿಂಟು ಗಿಂಟು ಪೂರ ಪಾಡ್ದು ಮಲ್ದೇರು. ಶುಂಠಿ ಪಾಡ್ದಾರ? ಐಸ್ ಕೈಪೆ ಕೈಪೆ ಆತನ. ಅವು ಏನ ಆರ್ ಮಿಕ್ಸಿ ಗ್ರೈಂಡ್ ಮಲ್ದಿ ಹಿಂಗೆ ಅಂಡ ಲಾಯ್ಕ್ ಆತನಿ ಅಮ್ಮ. ಜೋಕು. ಹ್ಞೂ, ಏನದ? ಅವು ಸುರು ಕುಸ್ತಿ ಆಪುಂಡು ಲಾಸ್ಟ್ ಬೊಕ್ಕ ಕೈಪೆ. ಆತು, ಶೋಕ್ ಮಲ್ದು ಕೊಡ್ತೇರೆ. ಏನ ಜೋಕುಲ್ದಲ್ಲ ಮಲ ಮಲ ಗ್ಲಾಸ್ ಕೂಡ ಬರ್ಪಿನಿ. ಕಿಂಜ ಪರದ್ದಾದ ಮಲ್ಲೆಡ್ ಬರೋದಿಲ್ಲ ಪಾಪ, ಖುಷಿದಿಲ್ಲ. ತುಲೆ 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 ಗಾಯ್ಸ್, ಎಡ್ಡೆ ಅಲೆಗೆ ಜೀವ ಗೆಡ್ಡೆ ಇದೆ. ಬರ ಬರ್ಪು ವರ್ಷ ಬರ್ಪಿನ ಅಲ್ಲಿ. ಅದೇ ಮಗ ಬರಿಯಾ ಕರೋನ ಬರಿಯಾ. ಆಪುಜಿ. ಅಪ್ಪ. ಬೊಕ್ಕ ಜೀರ್ ಪರ್ಲಿ. ಆಪುಂಡಿಯಾ? ಗಾಯ್ಸ್, ತುಲೆ ಎಕಡೆ ಇಂಚ ನಿತ್ಯ ಇಂಚ ತುಲೆ. ಒಂದು ಶ್ರವಣ ಶೆಟ್ಟಿನ ಬೇರೆ ಬಣ್ಣ ಗೊತ್ತಾನದೆ. ಪೂರ ಮಲ್ದಿನ ಬೇಲೆ. ನಾಸಿಕ ಹಬ್ಬ ಬಂಡ್ರೆ. ಇದೇ ನಾಚಿಕೆ ಆಪುಜ ಸುರು ಒಂಚೂರು ವೀಡಿಯೋ ಒಂಚೂರು. ಕ್ಯಾಪೆ ಕುಲಾಡ. ವೀಡಿಯೋ ಮಲ್ಪುರ ಒಂಚೂರು ಕಿಂಚ ಇಂಚ ಮಲ್ತೇರು, ಬೊಕ್ಕ ಇದಾಗೆ. ತೀರ ಗಾಯ್ಸ್, ಏತ್ ಪೂರ ಸುಳ್ಳು ಬಗುಲು ಒಂದು ಯಾಲ್ ಪಂಡಲು ವೀಡಿಯೋ ಬಕ್ಕ ಮಲ್ಪುಗ, ನಮ್ಮ ಗೊರ್ದು ಬಕ್ಕನಾಗ ಮಲ್ಪುಗ ಅಂದು ಇತ್ತೆ ಪನ್ಪೋಲು. ಆಲು ಬಕ್ಕ ಮಲ್ತಿಂಗೆ ವೀಡಿಯೋ ಬಂದಾಯ ಬಕ್ಕ. ಆಲು ಪಜಿರು ಕಾರ್ ದೀಪಿ ನಂದ ಈತ ಪಜಿರಿಗೆ ಅಲ್ಲ ಗೈಸ್. ಒಂದು ನಮ್ಮ ಉಗ್ಗೆಲು ತೂತಾರ ಆಲ್ರೆಡಿ ಗುರು ಪಾಳು ಬಿದ್ದ ಬಾವಿ. ಎನ್ನ ಫೋನ್ ಮೂಲು ನಾಮ ಅವ ಅಪೂರಣ ಪೋಡು. ಒಂದು ಪಾಳು ಬಿದ್ದ ಬಾವಿ ಬಂದಾಗ ಇಂಗುಂಡ ನೀರು ಯೂಸ್ ಮಲ್ಪ ಪಂಪ್ ಆಡ್ದುಂಡು ಪರ್ರೆ ನೀರು ಯೂಸ್ ಮಲ್ಪನು. ಬೊಕ್ಕ ನಮಕ್ ಪಂಚಾಯತ್ ನೀರ್ಲ ಬರ್ಪುಂಡು. ಪಂಚಾಯತ್ ನೀರು ಇತ್ತಲ ಯೂಸ್ ಮಲ್ಪುಜಿ. ಪಂಚಾಯತ್ ನೀರ್ನ ಗುವೆದ ನೀರ್ನ ಯೂಸ್ ಮಲ್ಪುನು. ಇತ್ತಿಂಡ ಪಂಚಾಯತ್ ನೀರು ಪೂರ ನಮಕ್. ಈರೊಂದು ಟಾರಿಸ್ತ ಬರಿಟ್ ಬನ್ನಿದ. ಹಾಂ, ಅವ್ಳು ಅಲ್ಪ ನಕ್ಕ ಗಾಯ್ಸ್. ಎದುರದ ಬೇಲಾಂಡ್ ಇಂಚಿನಲ್ಲಿ ಮೂಲಿಂತ ಗುರಿಗತ್ತೆ. ನಮ್ಮ ತುಳಸಿ ಗಿಡ ಪೂರ ಗೈದಿನ ನಡ್ರೆ ಲೈ ನಡು. ನನ್ನ ಅವೊಂಜಿ ಬೇರೆ ಅವರಿಂಡು ಅಲ್ಬುಗ ಅಲ್ಲಿ ಒಂದು ಗುಂಪಿನಲ್ಲಿ ಗೋವಿಂದ ಪಾಡ್ನಗುಲು. ಲಾಸ್ಟ್ ಗೊತ್ತು ಬೇಲೆ ಮಲ್ಪಡತ್ತ. ಈಗ ಬರ್ತದೆ ಇಂಚ ಬೇಲೆ ಅಲ್ಪ. ಮಲ್ಪೆ. ಪೂರ ಆಯ್ಬೇಕ ಕೂ ಅಲ್ಲೇ ಆಣ. ದಮ್ಮು ಖಾಲಿ, ದಮ್ಮು ಖಾಲಿ ಈತೆ ದಮ್ಮು ರಕ್ಕ ಬಲ ಇಂಚಲ. ಅವು ಗುಂಡಿ ಮಲ್ಪಲೆ ಸುರುಕು. ಒಂದೊಂದು. ರಡ್ ರಡ್ ನೋಡ್ಲಿ. ಪಿಕ್ಕ ಸಂಜೆ ಮಗಳು ಓನ್ ಮಾಡ್ದಿತ್ತಾರೆ ಗೊತ್ತು ಜಿಂಕ್ ಕೂಡ ಜಿಂಕ್ ಬೇಲೆ ಅಂತೀರ. ಎಂಕ್ ಗಡಿ ಗಡಿ ಜಿಂಕ್ ಲೊಂಜಿನ ಬೇಲೆ ಕೊರೊಡ್ಚಿ ಇತ್ತಿನ ಯಾವ. ಗಾಯ್ಸ್, ಇತ್ತಂಜಿ ಬಾರಿ ಮಲ್ಲ ಕ್ವಶನ್. ನಮ್ಮ ಪಿಕ್ಕಾಸ್ ಓಡೆ ಪೋತುಂಡು? ನಮ್ಮ ಇಲ್ಲದ ಪಿಕ್ಕಾಸ್ ಇಜ್ಜಿತ್ತೆ. ಅಮ್ಮನ ಶೋಧನೆ ಒಂದುಂಡಿತ್ತೆ ಇಡೀ ಇಲ್ಲಾಡು. ಇತ್ತೆ ಏಜೆಂಟ್ ಶಾರದನೊಟ್ಟುಗು, ಏಜೆಂಟ್ ಶಾರದಕ್ಕನೊಟ್ಟುಗಿತ್ತೆ, ಏಜೆಂಟ್ ಜೂನಿಯರ್ ಏಜೆಂಟ್. ಹೆಲ್ಮೆಟ್ ಒಂದು. ಅಪೂರ್ವ ಅವು ಹೆಲ್ಮೆಟ್ ಏನ ಜೀವ ಗೊತ್ತಾಣತಾ? ಎನ್ನ ಜೀವ ಎನ್ನ ಬೈಕ್. ಏನ ಅಪಾಚೆದ ಹೆಲ್ಮೆಟ್ ಅವು. ಅವು ಎನ್ನ ಸವಿ ಸವಿ ನೆನಪು. ತುಕ. ತುಕ ಮಿತ ಮಿತ ಮಿತನೆ ಅಮ್ಮ ಯಾನ್ಲೆ ಯಾನ್ಲೆ ಪೊಲಿ ಪೊಲಿ. ಅಯ್ಯಯ್ಯೋ ಅಯ್ಯಯ್ಯೋ ಬುರ್ಯರು. ಏಯ್, ದಕ್ಕ್ಯಾಡ ಜಾಗ್ರತೆ. ಇಲ್ಲ ಏನು ಗೆತ್ತಿಲ್ಲ. ಏನು ಹೆಲ್ಮೆಟ್ ಅವೇನ ಹೆಲ್ಮೆಟ್ ಅப்புறம் ದಿಲ್ಲ. I want. What you want? That I want. That is my memory. ಹತ್ತು ಸ್ಕೂಟರ್ ಬರೋ ಪುಣ್ಯ ಪಾಡ್ಲೆ ಪಂಡ. That is my memory. ಮೇಲೆ ದೆಕ್ಕದಿಲಿ. ದೆಕ್ಕದಿಂದ ಕುಶನ್ ಬರ ಮಲ್ಪೋಡೈಕ್. ಏನ ಕುಶಾನ್? ಅವೇನ ಮೆಮೊರಿ ಏಪುಗ್ಲ ಗೊತ್ತಾಣದ. ಹೋತನದ. ಗೈಸ್, ಒಂದು ಒಂದೇನ ಅಪಾಚದ ಹೆಲ್ಮೆಟ್ ಗೈಸ್. ತುಲೆ ಮೊಗಲಿಗೆ ತುಲೆ ತೀರ ಗೈಸ್. ಒಂದೇ ಆಣಲಿಗೆ ಮರ್ಯಾದೆ ಇತ್ತೆ. ಕಣನ ಎಂಗ್ ಕಣನೆ ಬತ್ತಿನ ಗೊತ್ತಾಪುಂಡು ನೆಟ್ಟೆ ಬೇರೆ ಬನ್ನಗ. ದುಮ್ಮು ಬರ ಮೂಲ ಒಂಕ್ ಓಂಗೊಂತಲತೆ ಎಂಗದ ಓಂಗೊಂತ ನಂಚೆ ಅವು ಹೆಲ್ಮೆಟ್. Oh my God! Wow! ಸೊ ಗಾಯ್ಸ್, ತುಯರ್ದೆ ಒಂದೇ ನಮ್ಮ ಇನ್ನಿತ ಬೇಲೆ ಆಣು ನಮ್ಮ ಹೊರತ ಬೇಲೆ. ನನ್ನ ಎಲ್ಲೆ ಒಂಚೂರು ಆಸಾಗಿರೋದು ಒಂಚೂರು ಒರಿದಳು. ನಾನು ಒಂಜಿ ಫಿನಿಶ್ ಮಲ್ಪರಂಡು ಆತೆ. ಸೊ ಇನ್ನಿಗೆ ಇದೆ ಗೈಸ್. I hope ನಿಗಲಿ ಒಂದು ವೀಡಿಯೋ ಇಷ್ಟ ಆಣದೇನ್ವೆ. ವೀಡಿಯೋ ಇಷ್ಟ ಆಯ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ. ನನ್ನ ಸಿಕ್ಕ ನಮ್ಮ next vlog. Until then, tata, bye bye, take care. Tata ಅನ್ಲಿ ಮಗ. ಬಾಯ್ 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 ಮಲ್ಪ್ಲೆ. ಬಾಯ್ ಬಾಯ್. ಆಯ್ ಬಾಯ್ ಆರ್ಬ್ಲೆ. ಬಾಯ್ ಬಾಯ್ ಮಲ್ಪ್ಲೆ. ಇಡಲೆ ಬಾಯ್ ಬಾಯ್ ಮಲ್ಪ್ಲೆ. ಇಡೆ ಇಡೆ ಬರೋಡು, ಇಡೆ ಬರೋಡು ಅವಲತ್ತು ಇಡಲೆ. ಅಲ್ಲೇ ಆಯ್ ಮಲ್ಪುರು, ಅಲ್ಲೇ ಆಯ್ ಮಲ್ತೀನಿ. ಬಾಯ್ ಬಾಯ್ ಮಲ್ಪ್ಲೆ ಮಗ. ಬಾಯ್ ಬಾಯ್. ಬಲೆ ಯಾರು ಬಲೆ. ಬೇಗ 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 ಬೇಗ. ಅಲ್ಲೇ ಕಾಪು ಓದೆ ಕೂತ್ರೆ ಅದು ಮಲ್ಪು ಗೈಸ್. ಮಲ್ಲಿ ಎನ್ನ ಮಗಲು ಮಲ್ಪೋಲಿ. ಅಯ್ಯೋ, ಬಾಯ್ ಬಾಯ್ ಮಲ್ಪ್ಲೆ.